ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಗ್ಲಾ ಗುಡ್ ಮಾರ್ನಿಂಗ್ ಮಾತಾಡಿಗ್ಲಾ ಆಯ್ತಾ ಇನಿ ಡೇಟ್ ಬರ್ತದು 3 ತಾರೀಕು ಇನಿ ಆಯ್ತಾರ ಸೊ ಇನಿ ಕೂಡ ಕೇಟರಿಂಗ್ ಪೋಯರುಂಡು പോയിനവ ಎನ್ಮ ಗಂಟೆ ಆ್ಯಂಡ್ 1 ಗಂಟೆಗೆ ಹಾಲ್ಡಿ ಪೊಡಿಗೆ ವಿಕರ್ಣ ಕಟ್ಟೆಗೆ ಬರ್ರೆ ಬಂತೇರು ಗೊತ್ತು ಹಾಲ್ ಪಣ್ಣಂದು ಸೊ ಯಾನು ದಾಯ ವ್ಲಾಗ್ ಮಂತ್ನಿ ಇತ್ತಪ್ಪ ಅನ್ಕಂಡ ನಾನು ಫ್ಲಿಪ್ಕಾರ್ಟ್ದು ಒಂದು ಡ್ರೆಸ್ ಕನಪ ಆದಿತ್ತೆ ನಿಕ್ಲೆ ವೇರ್ ಮಂತ್ ತೋರಿಸ್ಪವ ಯಾನು నేను పాడుందిಲ್ಲ ಯಾನು ಸೊ ನಿಕ್ಲೆಗೆ ಡ್ರೆಸ್ ಬೋಡಿತ್ತಿನಪ್ಪ ಅಲ್ಲೇ ಮಸ್ತ್ ಎಡ್ಡುಂಡು ಕ್ವಾಲಿಟಿ ಮಾತ ತೋರಿ ಸೊ ಒಯ್ಕಲ್ಲ ನಾನು ವೇರ್ ಮಂತ್ ಬರ್ತೆ ಚಂಚನಾಯ್ ಪಿದಾರ್ದಾಂಡು ಪಿದಾರ್ದ ಡ್ರೆಸ್ ಪಡ್ದಾಡು ತೋಲಿ ಡ್ರೆಸ್ ಅದು ಕೈಟ್ ಇಂಚ ಬರ್ಪುಂಡು ಡ್ರೆಸ್ ಇದು ನಿಕ್ಲೆಗೆ ಇಂಚ ಬಣ್ಣ ಕೂತಾಪುಜಿ ಸೊ ಬೊಕ್ಕ ನನ್ನ ಬಂದು ಬ್ಲಾಗ್ ಸೊಪ್ಪಿದಾಡ್ಗಿದ್ದಾರ ಪರಪ್ಪು ಪನ್ನಕ್ಕ ಹೇರ್ ಸ್ಮೂತ್ಲಿಂಗ್ ಅಂಚನೆ ಕರ್ಲ್ ಮಾತ ಮನ್ಪೆರಕ್ಕೆ ಪೋಡಾದು ನಾನು ನೇನು ಕರ್ಪಾದಿತ್ತು ಅಂತ ಇತ್ತು ಜಸ್ಟ್ 300 rupees ಸಮಥಿಂಗ್ ನಾನು ಸೊ ಮೊನ್ನೆ ಆಫರ್ ಇತ್ತು ನತ್ತೆ ಅಂಚ ಕಮ್ಮಿ ಇಡ್ತಿಕ್ಕೆ ಇತ್ತುಂಡು ಸೊ ಅಂದೆಲ್ಲ ಕನಪಾದಿತ್ತೆ ಅನ್ಬಾಕ್ಸ್ ಮಾಡ್ಕೊಂಡು ವಿಡಿಯೋ ಬೇರೆ ಮಾತ್ಕೊಂಡಿತ್ತು ನೆನಪ ಸಡನ್ನ ಸೊ ನೆಟ್ಟೆ ಒಂದಿಂಚ ಲಾಕ್ ಉಪ್ಪುಂಡು ಬಟನ್ ಇದನ್ನು ಡೌನ್ ಮಾಡ್ಬೋದು ಓಪನ್ ಮಾಡ್ಬೋದು ನಾನು ಓಪನ್ ಹಾಕ್ಕೊಂಡು ಅದಕ್ಕೆ ಮುಲ್ಪ ಲೈಟ್ ತೋರುಂಡ ಲೈಟ್ ಆನ್ ಉಂಡು ಲೈಟ್ ಆನ್ ಪಂಡ ಆನ್ ಮಾಡ್ಕೊಂಡು ಅರ್ಥ ಸ್ವಂತ ಬೆಚ್ಚ ಆವಡು ಚೂರು ಹೀಟ್ ಆವಡು ಬೊಕ್ಕ ಮಾತ್ರ ಇಲ್ಲ ಕೂತಿಲ್ಲ ಯಾಕಂದ್ರೆ ಮುರಣಿ ಬಂದಿದ್ದೇನೆ ಸ್ಕಿನ್ ಮಸ್ತ್ ಡಲ್ ಆಗಿತ್ತು ಇದು ಸಡನ್ ಆದ ಬ್ರೈಟ್ ಆತು ಬಂದು ಒಂಜಿ ಅನೆ ಏನಾಕ್ಕನ ಪಾರ್ಲರ್ಡು ಫೇಶಿಯಲ್ ಬಂದಿದ್ದೆ ಆ್ಯಂಡ್ ದ ಸೆಕೆಂಡ್ ಥಿಂಗ್ ಈಸ್ ನಾನು ಮೋನೆ ಒಂದು ಸಿರಮ್ ಪಡೋದಿಲ್ಲ ಅವು ಐದಾದು ಮಸ್ತ್ ಎಡ್ಡೆ ಇಫೆಕ್ಟ್ ಪಾಸಿಟಿವ್ ಇಫೆಕ್ಟ್ ಇರೋದು ಸೊ ಪಂಡ ವಾವ್ ಸ್ಕಿನ್ ಸೈನ್ಸ್ ದಕ್ಕಲ್ನ ಹೈಲುರಾನಿಕ್ ಆ್ಯಸಿಡ್ ಫೇಸ್ ಸಿರಮ್ ನೋ ಪ್ಯಾರಬೆನ್ಸ್ ಸಿಲಿಕಾನ್ಸ್ ಮಿನರಲ್ ಆಯಿಲ್ ಡರ್ಮಟಾಲಜಿ ಟೆಸ್ಟೆಡ್ ಮಸ್ತ್ ಎಡ್ಡೆ ಉಂಡು ತೋಜುಂಡ ನಾನು ಡೈಲಿ ಕಾಂಡ ಬೊಕ್ಕ ರಾತ್ರಿ ಮಾಡೋದಿಲ್ಲ ಮೋನೆಗೆ ಮಸ್ತ್ ಡಿಫ್ರೆನ್ಸ್ ಸ್ಟಾರ್ಟ್ ಆಗುತ್ತೆ ನಮ್ಮ ಮಾತು ಅಲ್ಪ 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 ದಿತ್ತಡು ಇತ್ತ ಮಸ್ತ್ ಗ್ಲೋ ತಿಕ್ಕದು ಮೋನೆಗೆ ಶೈನಿ ಅದು ಸೊ ನಾನು ನಮ್ಮ ಮೇನ್ ಅದು ಮೇಕಪ್ ಮಾಡ್ಕೊಡು ದುಂಬಲ ಸಿರಮ್ ಅಪ್ಲೈ ಮಾಡ್ಕೊಡು ಆಪುಂಡು ಬಟ್ ಸ್ಕಿನ್ಗೆ ಇಫೆಕ್ಟ್ ಆಪುಂಡು ಮೇಕಪ್ ಮಾಡಿ ಬೊಕ್ಕ ಅಲ್ಲಿ ಆಬ್ವಿಯಸ್ಲಿ ದಾದಾಂಡ ಕೆಮಿಕಲ್ಸ್ ಇಪ್ಪುಂಡೆ ಸೀತ ಪಾಡು ನಾನು ಮೋನೆ ಮಸ್ತ್ ಡ್ರೈ ಇಪ್ಪೋಡು ಚಂಡಿ ಬಾತಿ ಪೆರ ಬಲಿ ಒರೆಸಿದು ಇಪ್ಪೋಡು just 2 drops is enough. ಇದು ಯಾರು ಲೇಟ್ಲ ಎಂಕೊಂದು ಸಿರಮ್ ಆಫರ್ 4 ರೂಪಾಯಿಗಳ ತಿಕ್ಕಿನ ಬಟ್ ಐಕ್ ರೇಟ್ ಜಾಸ್ತಿ ಉಂಡು ಸೊ ಅಪ್ಲೈ ಮಂತಾಂಡು ಈಗಲೇ ಸಿರಮ್ ಬೋಡಿತ್ತನಪ್ಪ ನಾನು ಲಿಂಕ್ ಕೊಡ್ಪಾಯಾನ ವಾವ್ ಸ್ಕಿನ್ ಕೇರ್ ದಾಖಲನ ಎಡ್ಡುಂಡು ಮಸ್ತ್ ನಮ್ಮ ಆಯಿಲ್ ಸ್ಕಿನ್ ಡ್ರೈ ಮಾಡ್ಕೊಂಡು ಕೊರ ಫೌಂಡೇಶನ್ ಏನು BB ಮಾಡ್ಬೋದು ಪೌಂಡ್ಸ್ BB ಕ್ರೀಮ್ದ ಅವಿನ ಪಾಡು ನಾನು ಮತ್ತೆ ಚೂರು ಪಾಡು ನಾನು ಮಾಡಿದ ಕ್ಯಾಟ್ರಿಂಗ್ ಹೋಗ್ನದ ಫಂಕ್ಷನ್ದೆಲ್ಲ ಆಗ್ತದ ಜಸ್ಟ್ ಸಮ್ 3 dots ಫೌಂಡೇಶನ್ ಡ್ರೈ ಆವಡ್ ಸ್ಕಿನ್ ನಮ್ಮ ಕುಚಲ್ ಕಟ್ಟದ ಅಪ್ಪದ ಸೊ ಎಸ್ ಗೈಸ್ ಪಿಡಾರ್ದಾಂಡು ನನ್ನ ಪೋಪುನಿ ನಾನು ಟಾಟಾ ಬಾಯ್ ಸಾರಿ ನನ್ನ ಪೋಪುನಿ ನಾನು ಅಲ್ಪ ಹಾಡು ತಿಕ್ಕ ನಾನು ಸೊ ಗೈಸ್ ನಾನು ಇಲ್ಲಡ್ದು ಪಿಡಾಡಿಯಾ ಕದ್ರಿ ಹಾಲಿಗೆ ಕದ್ರಿ ಪಾಲಕದಲ್ಲಿ ಬಜೆಟ್ ಬರ ಬಂದಿರು ತುಕ ಪೋಯ್ ನಾನು ತುಂಬ ಪೋಂದಿಲ್ಲ ನಾನು ಚಹಾ ತಿಂಡಿ ದಾಲ ಪಡ್ತಿದ್ದೀನಿ ನಾನು ಫಸ್ಟ್ ಫ್ಯಾನ್ಸಿಗೆ ಬೋದಿತ್ತು ಅಲ್ಪ
ಪಿಂದತೊಂದು ಹೋಯ್ನ ಮತ್ತೆ ಪ್ಲೇಟ್ ಮಾತ ಒರೆಸ್ದಾಂಡ್ ಸೋತಲೆ ಇನಿ ಯಶದಂಟಿಜ್ಜೇರಿ ಇನಿ ಭಾರತಿ ಆಂಟಿ ನಮ್ಮ ರೇಷ್ಮಾ ಎಸ್ ಇನಿ ಬರ್ತ್ಡೇ ಪಾರ್ಟಿಗೆ ಇನಿ ಓಲ್ ಪಂಡ ರಯನ್ಸ್ ಅಶೋಕ ಸೇವಾ ಭವನ ಎಂಕ್ ಗೊತ್ತಾ ಮೇರ್ ಫಸ್ಟ್ ಮೇರುಂಡತೆ ಫಸ್ಟ್ ಪಂಡಿರು ಕದ್ರಿ ಲಯನ್ಸ್ ಕ್ಲಬ್ ಒಂದು ಅವ ಇವಾಗ ಬಿಕರ್ನ ಕಟ್ಟೆ ಅಂತ ಕಾಲ್ ಬತ್ತಂಡು ಅವ ಇವಾಗ ಆತದೆ ಕದ್ರಿ ಇಂದು ಬಂದಿರು ಲಾಸ್ಟ್ ಹಿಂಗೆ ಮಂಡ್ಯ ಅಲ್ಲ ಅದು ಕೊಂಪಲ್ಲಿ ಜತ್ತದ ರಿಕ್ಷಾಡ್ ಬತ್ತೀನಿ ಅನ್ನು ಮೇರ್ ಬೊಕ ಹಾಲ್ ತಪ್ಪುದಾರ ಪಂಡಿರು ಫೈನಲಿ ಡೇ ಎತ್ತದ ಬೇರೆ ಅವು ತೋಜೊಂದು ಪುಣಿಕ್ಲಿಕ್ಕೆ ಲಯನ್ಸ್ ಬರತ್ತಿನ ಅಂಚ ತೋಜ್ಪಾಯ್ತಿರ್ತ ಡೆಕೋರೇಷನ್ ಎಲ್ಲ ಮಸ್ತ್ ಶೋಕ್ ಆತನಿ ನೀ ಹೋಸ್ಟ್ ಇಪ್ಪೇರಿ ಎನ್ನ ಲೆಕ್ಕ ತುಕ ಏರ್ ಹೋಸ್ಟ್ ಬರ್ಬೇಕು ಗೈಸ್ ಇನ್ನಿಲ್ಲ ಕಿರಣ್ ಕ್ಯಾಟ್ರಿಂಗ್ ಬಂಜಾರ ತಿನ್ಲಿ ಮೇರ್ತಲೆ ತೀಸುತ್ತ ಮನೆ ಅದನ್ನ ಕುಜಲ್ತಿಲ್ಲ ಗೈಸ್ ಎಂಕಲ್ ಇಂಚ ಮನ್ ಪಡ್ಕೊಂಡ ಆಸೆ ನಾನು ಎಂಕ್ ಬಿಟ್ಟು ಪೂಜೀರ್ ಯೂತುಲೆ ಗೈಸ್ ಕುಡ್ಲದ ಎತ್ತು ಶೋಕು ತೋಜುಂಟ್ಲೆ ಕೈತಲ್ ಪೋಪೆ ಫುಲ್ ವ್ಯೂಸ್ ತಲೆ ಟಾಪ್ ಉಂಡು ಒಲ್ಪಡ್ ಹಾಲ್ ಇದು ವೆಜ್ ಕೌಂಟ್ರು ಅವು ನಾನ್ ವೆಜ್ ಕೌಂಟ್ರ್ ನೀವು ಇತ್ತಲ್ಲ ಹಾಲ್ ಅಂದತೆ ಆಂಟಿ ಮುಲ್ಪಂದುಲ ಶೋಕುಂಡು ಚಿತ್ತು ಪೋಯಿತ್ತ ಪೋಜುಂಟು ಬೈದು ಬಂತು ಅಂಚನೆಗೆ ಕಡೆ ರೆಡಿ ಆದಾಗ ನಿಂತು ತೋಚ್ಬರುತ್ತೆ ಹೇರ್ ಸ್ಟ್ರೈಟ್ನರ್ ಫೇಸ್ ಹೇರ್ ರಿಮೂವಲ್ ಮಿನಿ ಮಷೀನ್ ಅಬ್ಬ ಕ್ಯಾಂಪ ಬನ್ನಾಗ ಪಾದಿತ್ತಿನ ಡ್ರೆಸ್ ನೆತ್ತ ಲಿಂಕ್ ಬೊಟ್ಟಿನ ಪಲ್ಲೆ ಕಮೆಂಟ್ ಮಂತ್ಲಿ ಅನ್ಕೋತಾನಿಕ್ಲಿ ಜ್ಯೂಸ್ಲಾ ಚುಕ್ಕು అలాంటి సెట్ మంతతో ఇప్పుడు తోలి హాల్ ద డెకరేషన్ ఇంక చైర్ మస్తు ఇష్టం షోక్ ఉండదు అంటే కాంబినేషన్ బ్లాక్ అండ్ పింక్ మస్తు షోక్ ఉండు ಅಟ್ರಾಕ್ಷನ್ ಉಂಡು ಮಸ್ತ್ ಎಂಕ್ ಲೈಕ್ ಅಂಡ್ ಗೈಸ್ ಎನ್ನ ಹೋಸ್ಟ್ಗೆ ನಿಕ್ಲಿ ಲೆಪ್ಪೋರ್ ಪಂದ ಅಂಡ್ ಇಂಚ ಡೆಕೋರೇಷನ್ ಪ್ಲೇ ಭಾರಿ ಶೋಕ್ ಉಂಡು ಮುಲ್ಪಲ್ಲ ಹಾಲ್ ದ ಡೆಕೋರೇಷನ್ ಎಲ್ಲ ಮಸ್ತ್ ಶೋಕ್ ಆತುಂಡು ಕ್ಯೂಟ್ ಅದು ಬಾಲ್ ಕ್ಯೂಟ್ ಉಂಡು ಧೃತಿ ಶೆಟ್ಟಿ ಟರ್ನ್ಸ್ ಒನ್ ಇನ್ನು ಒಂಜನೇ ವರ್ಷದ ಬಾಲ್ದ ಬರ್ತ್ಡೇ ಸೊ ಮುಲ್ಪ ಪಾಡ್ದಿರು ಎಂಟ್ರೆನ್ಸ್ಲ ಉಂಡು ಮುಲ್ಪ ಎಸ್ ಬಂತದೆ ನಮ್ಮ ಕದ್ರದಲ್ಪ ಹಾಲ್ ಉಂಡು ಸೊ ಈಗ 7 ಗಂಟೆಗೆ ಫಂಕ್ಷನ್ ಸ್ಟಾರ್ಟ್ ಆಗಿ ಗೊತ್ತಿದ್ದಿ ಆಂಟಿ ಮುಲ್ಪ ರೆಡಿ ಆತೀರ್ ಪೆಟ್ಟಿಗೆ ರೆಡಿ ಆತೀರ್ ಧನ್ಯವಾದ ದಿಸ್ ಇನ್ನು ಯಾರನ್ನ ಫ್ರೆಂಡ್ ಇದ್ದೀರಿ ಪಾಪ ಬೆಸ್ಟ್ ಫ್ರೆಂಡ್ ಕೆಸದ ಆಂಟಿ ಪಾಪ ಪಾಪ ತೂಪೇರಾರು ವಿಡಿಯೋ ಯಶೋದಂಟು ವಿಡಿಯೋ ತುಲಂಟಿನ ಇದಕ್ಕೆ ಚಾಡಿ ಬಂದ್ಬಂದಿಲ್ಲ ನೆರ್ಪರಿಗೆ ಸ್ಲಾಟೆ ಸೆಟ್ ಒಂದುಂಡು
Dial up a link. Share the colors must like and black and pink combination. So guys, ಕ್ಯಾಪ್ ಮಾಡ್ತಿಕೊಂಡು ಆಲ್ಮೋಸ್ಟ್ ಸೆಟ್ ಆಗುತ್ತೆ ಮೂರೇ ಸಮೂಲ್ಪ ಆಂಟಿ ರೆಡಿ ಆಗ್ತಿದ್ರು ಮೂರೇ ತೋರಿಸ್ಬಾರಿಲ್ಲ ವೆಯ್ಟ್ ಮೂರೇ ಕುಲ್ದಿರಿ ನಿಕ್ಲು ಫಂಕ್ಷನ್ ಮತ್ತೆ ಪೋನಾಗ ಸೀದಾ ಉನ್ ಪರ್ತಿನ ಪರ್ ಬರ್ಪಾರ ತುಲೆಗ್ಲೆಗೆ ಏತು ಬೇಲೆ ಪುಣ್ಣಿಪ ಕ್ಯಾಟ್ರಿಂಗ್ದಾಗ್ಲಿ ಮೂಡೆದ ಒಲಿದೆಪ್ಪುನ ಕ್ರಮ ನಾನು ಸ್ಟಾರ್ಟ್ ಆಗಬೇಕು ನಾನು ಸ್ಟಾರ್ಟ್ ಆಗಿದ್ವಿ ಫುಲ್ ಗೇಮ್ಸ್ ಮತ್ತು ಅವನಿಗೆ ಇತ್ತು ನಾವು ಗುರ್ತದೆ ನನಗೆ ಗೋಷ್ಠಿಲ್ಲರಿಗೆ ನಾವು ಗುರ್ತಿದ್ವಿ ಬಟ್ ಇನ್ಸ್ಟಾಗ್ರಾಮಲ್ಲಿ ಅಂದರೆ ಇಂಪಾಲ್ ಅಂತಾರೆ ಪುಕ್ಕ ಬೊಕ್ಕ ಬನ್ನದ ವೀಡಿಯೋ ಉಂಟು ನಮ್ಮ ಖಾತೆರದ ಪುಕ್ಕ ನಾನು ಸ್ಟಾರ್ಟ್ ಆಗೋದು ಒನ್ನಸ್ಕೊಂಡು ವೀಡಿಯೋ ಉಂಟು ದಾದ ಮತ್ತು ಐಟಮ್ ಉಂಟು ಕಂತು ಇರುತ್ತೆ ನಿಕ್ಕದು ಬೊಕ್ಕದಲ್ಲ ಬಲ ಸರಿ ಸ್ಟಾರ್ಟ್ ಆನ್ ಗೈಸ್ ಜನ ಕಮ್ಮಿ ಉಂಟು ಪ್ರೋಗ್ರಾಮ್ ಅವನೊಂದು ಗಂಟೆ ಅಡ್ಡಾಡಲ ಪ್ರೋಗ್ರಾಮ್ ಎಂಡ್ ಹಾಕಿದ್ವಿ ಸೊ ಫುಲ್ ರೆಡಿ ಆಯ್ತು ಅಂಕಲ್ ಬಲ ಸರಿ ಸಿಟ್ ಉಪ್ಪು ಕರಿ ಉಪ್ಪು ಬಾಡಿ ಉಪ್ಪು ಕರಿ ಹಾಂ ಇದು ಗೋಬಿ ಮಂಚೂರಿ ಮೂಡೆ ರಸಿ ವೆಜ್ ರಸಿ ವೆಜ್ ಬಿರಿಯಾನಿ ಸಲಾಡ್ ರೈಸ್ ಸಾರು ಪಾಯಸ ಪ್ಯೂರ್ ವೆಜ್ ಪದ್ಯ ಕೇಕ್ ಉಂಟು ಗೈಸ್ ಬರ್ತಡೇದ ಚಿಲ್ಲಿ ಜೋರು ಜೋರು ಪಲ್ಲೆ ಮಟನ್ ಕುರ್ಮಾ ಚಿಕನ್ ಬಿರಿಯಾನಿ ಸಲಾಡ್ ರೈಸ್ ಸಾರು ಪಾಯಸ ಐಸ್ ಕ್ರೀಮ್ ರುಚಿ ಕ್ಯಾರೆಟ್ ಅಲ್ಲದ ಬಾಯ್ದಪ್ಪಲಿ ಸಲಾಡಾ ಎಸ್ ಟ್ರೈ ಸೊ ಗೈಸ್ ಒಂದು ನೆಕ್ಸ್ಟ್ ಡೇ ಇನ್ನು ಏನು ವ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಕೋಡೆ ಪಂಡ ಅಲ್ಪ ಲೇಟ್ ಆಗಿತ್ತು ಒಂಚೂರು ಪ್ರೋಗ್ರಾಮ್ ಮತ್ತು ಎಂಡಾನಾಗ ಅಂಚ ಮಾತ ಕ್ಲಿಯರ್ ಬಂತದ್ದು ಮಾತ ಪಂಡ ಐಟಮ್ಸ್ ಬತ್ತಿನ ಬಾಜನ ಮಾತ ಉಂಡತೆ ಫುಡ್ ಬತ್ತಿನ ಬಾಜನ ಅವೇನು ಶಿಫ್ಟ್ ಮಾತ ಮನ್ಪೆರ ಮಾತ ಉಪ್ಪುನಾಗ ಮಿತ್ತಿರ್ದು ಮತ್ತು ಪೋನ ಮತ್ತು ವ್ಲಾಗ್ ಮನ್ಪೆರ ಆಪುಜಿ ಅಂಚ ಅದು ಅಲ್ತ ಬನ್ನಗಲ ಮುಗಾಲ್ ಪಾಡ್ದಿತ್ತು ಮಸ್ತ್ ಈವನ್ ಬೈಯದ ಪುಡ್ತಲ ಅಂಚ ವ್ಲಾಗ್ ಮನ್ಪೆರ ಆಯ್ಜಿ ಕಂಟಿನ್ಯೂ ಮನ್ಪೆರ ಆಯ್ಜಿ ಬನ್ನಾಗ ಸೊ ಇದು ಇನ್ನು ಕಂಟಿನ್ಯೂ ಮಂತಂದಿಲ್ಲ ಇಂದಾದ ಪಂಡ ಇನ್ನೇಳೆಲ್ಲ ಪೋಯರಿಜಿ ಇನ್ನು ಜಸ್ಟ್ ಹೇರ್ ಕೇರ್ ಆತೆ ಹೇರ್ ಕೇರ್ ತೋರಿಸ್ಬಾವು ನಿಕ್ಲಿಗೇನ ಕೊಡದ ಬ್ಲಾಗ್ ಅವೇ ನಿಕ್ಲಿಗೆ ಪ್ರಾಡಕ್ಟ್ ತೋರಿಸ್ಬಾದಿತ್ತೆ ಇದು ಇನ್ನು ಏನ ಹೇರ್ ಆಯಿಲ್ ಮನ್ಪುಗಪ್ಪ ನಿನ್ನೆ ಆಂಡೆ ಸುಮಾರು ದಿನ ಆಂಡೆ ಹೇರ್ ಆಯಿಲ್ ಮನ್ಪಂದೆ ಸೊ ಹೇರ್ ಆಯಿಲ್ ಪಾಡಿಗಪ್ಪ ನಿನ್ನೆ ಸೊ ನಿಕ್ಲಿಗೆ ಗೊತ್ತು ನಾನು ಹೇರ್ ಆಯಿಲ್ ಯೂಸ್ ಮನ್ಪಂದು ಪಂದು ಅವೇ ಹೇರ್ ಆಯಿಲ್ ಅಂಜನೆ ಹೇರ್ ಆಯಿಲ್ ಪಾಡೊಂದು ಪಾತಿರ್ಗಪ್ಪ ನಾಣಿಂಕ್ ಅಂಚ
ಬೊಕ್ಕ ಇದು ಸದ್ಯಕ್ಕೆ ನಮ್ಮ ಚಾನಲ್ದ ವ್ಯೂಸ್ ಆಲ್ಮೋಸ್ಟ್ ಡೌನ್ ಆಗ್ತದೆ ದಾಯೆಂದು ಗೊತ್ತುಜಿ ನಾನು ದುಂಬುದ ಪಾಸ್ಟ್ ಲೈಫ್ದ ಬಗ್ಗೆ ಪನ್ಪುನ ಮಾತು ಕಮ್ಮಿ ಬಂತೆ ಪಂಡ ಪಡೆಯ ಪಪ್ಪನ ಬಗ್ಗೆ ಅವಳೆ ನಮ್ಮನ ಬಗ್ಗೆ ಅವಳು ನಿನ್ನ ಮಾತು ಪನ್ಪುನ ಕಮ್ಮಿ ಬಂತು ಬತ್ತೆ ಅಂಚನೆ ವ್ಯೂವರ್ಸ್ಲ ಡೌನ್ ಆನ್ ಬರ್ತೀರ ಐ ಥಿಂಕ್ ಎನ್ನ ಬೇಜಾರ್ದ ವೀಡಿಯೋಸ್ ತೀಯರ್ನೇ ವ್ಯೂವರ್ಸ್ ನಕ್ಲಿಗ್ಲ ಇಷ್ಟನ ಬಂದು ಅಂಚ ಬರ್ಕೊಂಡು ಮೈಂಡ್ ಉಪ್ಪಟ್ಟು ವಾಟ್ ಎವರ್ ಇಟ್ ಈಸ್ ಮಲ್ಲೆಜಿ ಮತ್ತೆ ತಾರೀಕು ಸುರುಕು ಎಣ್ಣೆ ಪಾಡು ಕೈಕ್ಕಿಲ್ಲ ಬೊಕ್ಕದ ಪಂಡ ಕೂಡೊಂಜಿ ಗುಡ್ ನ್ಯೂಸ್ ಉಂಡು ಅವನ್ ನಾನು ಎಲ್ಲ ಬಂದ್ಬನಿಕ್ಲಿಗೆ ಇಂಥ ಬ್ಲಾಗರ್ ಬರ್ಚಿ ಎಲ್ಲದ ಬ್ಲಾಗರ್ ಪನ್ಪನಿಕ್ಲಿಗೆ ದಾದ ಗುಡ್ ನ್ಯೂಸ್ ದಾದ ಪನಿಕ್ಲಿಗೆ ಗೊತ್ತಾಗ್ಕೊಂಡು ಯಾನಂತೂ ಮಸ್ತ್ ಎಕ್ಸೈಟೆಡ್ ಅದಲ್ಲೇ ದಾದ ಬಂದು ಆ ಗುಡ್ ನ್ಯೂಸ್ ದಾದಾದೀಪ ಬಂದು ಚೂರಣ್ಣ ಗೆಸ್ ಮಾಡ್ತಾರೆ ಆಪುಂಡ ಗೆಸ್ ಮಾಡ್ಬೋದು ಕಮೆಂಟ್ ಮಾಡ್ಬೇಕು ದಾದಾದೀಪ ಆ ಗುಡ್ ನ್ಯೂಸ್ ಹೆಂಗೆ ಕೊಂಚ ಮಸ್ತ್ ಖುಷಿತ ವಿಚಾರ ಅವು ಸೊ ಪಲ್ಲೆ ನಿಕ್ಲೆ ಪಲ್ಲೆ ದಾದ ಬಂದು ಕಮೆಂಟ್ ಮಾಡಿ ಪಲ್ಲೆ ಫಸ್ಟಿಗೆ ಆಯಿಲ್ ಪಾಡ್ಕ ಸ್ಕಿನ್ ದಾವೆ ಮುರಣಿತು ಕೋಡ ತೋಚ್ಪಾಯ ಇಂಥ ಬ್ಲಾಗ್ ಉಂಟು ಸುರುಕಿ ಉಂಡು ಸ್ಕಿನ್ ದ ಸಿರಮ್ ಮಸ್ತ್ ಎಡ್ಡುಂಡು ಸಿರಮ್ ಹೇರ್ ಗ್ರೋತ್ ಆಯ್ರೆ ಹೆಲ್ಪ್ ಆಪುಂಡು ಫಿಂಗರ್ ಟಿಪ್ಪುಡೆ ಮಸಾಜ್ ಮಾಡ್ತಂದು ಪೋಡು ಇದು ಆಯಿಲ್ ಪಾಡ್ದೆ ಆಯಿಲ್ ಸಮ ರಬ್ ಮಾಡ್ಬಿಟ್ಟು ಲೈಕ್ ಒಂಚೂರು ಹೀಟ್ ತಿಕ್ಕನಾಗ ಎಟ್ಟ ನರಿಶ್ ಹಾಕೊಂಡು ನಮ್ಮ ಹೇರ್ಲ ಸೊ ಗೈಸ್ ಎಣ್ಣೆ ಪಾಡ್ಬೇಕು ಟೈಟ್ ಮಾಡ್ಬೋದು ಚೂಡಿ ಪಾಡ್ದು ಬಿಡೋಡು ಹೇರ್ಗೆ ಒಂದು ಹೇರಲ್ಲಿ ಏನು ಹೂ ಪಾಡ್ನು ಬಂದು ಮಾಡಿರಲ್ಲ ಗೊತ್ತುಂಡತ್ತೆ ಆಲ್ಮೋಸ್ಟ್ ಈಗಲೇ ಬೋರ್ಡ್ ಬಂದಿತ್ತು ಕಮೆಂಟ್ ನಂಬಲಿ ನಂಬರ್ ಕೊರ್ಪೆ ಆಗಲಿ ಕಾಲ್ ಬಂದಿತ್ತು ಆರ್ಡರ್ ಅಂಬೋದಿ ಸೊ ಅವೆ ಏನು ಪಂಡಿತೆ ಸರ್ಪ್ರೈಸ್ ಅವೆ ನಿಕ್ಲಿ ದಾದಪ್ಪ ನಿಕ್ಲಿ ಗೆಸ್ ಮನ್ಪಂಡ ಕಮೆಂಟ್ ಮನ್ಪಲ್ಲೆ ದಾದಪ್ಪ ಅಂತೂ ಏನು ಸಾರಿ ಆ ತಪ್ಪ ಪನ್ಪನ್ಪೆ ಆಯ್ ಬೊಕ್ಕ ದಾದಪ್ಪಂಡ ನನ್ನ ನೆಕ್ಸ್ಟ್ ಕೆಲವು ಎಡೆಡೆ ಬ್ಲಾಗ್ಸ್ ಬರ್ರೆ ಉಂಡು ಪಂಡ ಇಂಕ್ ನನ್ನ ಹೋಸ್ಟಿಂಗ್ಸ್ ಮಾತ ಉಂಡು ಬುಕ್ ಆತುಂಡು ಆಲ್ಮೋಸ್ಟ್ ಅಂಚೆನೆ ಟೆಂಪಲ್ ಮಾತ ಪೋಯರೆ ಉಂಡು ಗೊತ್ತು ಜಿ ಏಪ ಪೋಪುನ್ ಪಂದೆಂದು ತೂಕ ದಾದಾಪುನ್ ಪಂದೆಂದು ಯಾ ದ್ಯಾಟ್ಸ್ ಇಟ್ ಇಂಥ ಬ್ಲಾಗ್ ಈತೆ ನಿಕ್ಲಿಗೆ ಇಷ್ಟ ಅನ್ಪಂದೇನು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ತಿಕ್ಕದನ ಎಲ್ಲದ ಬ್ಲಾಗ್ ಟಾಟಾ ಟೇಕ್ ಬೈ ಸಿಯಾ.